ಫ್ಯಾಮ್ ಮಾತ್ರೆಗಳ ನಮಸ್ತೆ and welcome back to my day 5 vlog. ಮಾತೆರ್ಲ ಎಂಚೊಲ್ಲರ್ ಯಾನಂತ ಮಸ್ತ್ ಹುಷಾರುಲ್ಲೆ, ನಿಕುಲು ಹುಷಾರ್ಲಾರ್ ಪಂದೇನದೆ. ఒక ಏರ್ ಮತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚರೆ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆರಿ. ಸಬ್ಸ್ಕ್ರೈಬ್ ಆಯರ ನೆಕ್ಸ್ಟ್ ಇಯರ್ ಪಂಡ ವಿಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು. ಅಪ್ಪಕ್ಕ ಫಸ್ಟ್ ಎಲ್ಲ ವೀಡಿಯೋ ನಿಕ್ಲೆ ತೋಲಿ. ಇನ್ನಿತ ವ್ಲಾಗ್ ಮಸ್ತ್ ಲೇಟ್ ಲೇಟ್ ಮಲ್ಪರಿಜ್ಜಿ ನಾನ್ ಉಂದುವೆ ಒಂದೇ ಕುಂಟು, ಒಂದುವೆ ಜೋಕುಲು, ಒಂದುವೆ ಈತೆ ಬ್ಲಾಗ್. ಆ್ಯಕ್ಚುಲಿ ನೀ ಸಂಕಷ್ಟಿ, ಮಂಗಳವಾರ ಸಂಕಷ್ಟಿ, ವರ್ಷ ಗೋರ ಬರ್ಬುನ ಸಂಕಷ್ಟಿ. ಸೊ ಅಂತ ದೀಪ ದೀಪ ಅಂಚ. ಬೊಕ್ಕ ನಾನ್ ವೆಜ್ ತಿನ್ನರಿಜ್ಜಿ ಆಬ್ವಿಯಸ್ಲಿ. ತಿನ್ಪುಜರಿ ಎಲ್ಲ, ಎಂಕಲ್ಲ ತಿನ್ಪುಜ ನಾನ್ ವೆಜ್ ಸಂಕಷ್ಟಿ ದಾನಿಬ್ರ. ಬ್ಲಾಗ್ ಹ್ಞೂ ಒಂದುವೆ ಬಬ್ಶೋ ತೋಪದಿನ ಸ್ಪೈಡರ್ ಮ್ಯಾನ್. ಇದು ಸ್ಪೈಡರ್. ಜೋರುಂಡ ಜೋರು. ಇದು ಪಾಪ. ಇದು ಎರಡು ಜನ ಪಾಪನ, ಎರಡು ಜನ. ಈ ಸ್ಪೈಡರ್ ಮ್ಯಾನ್ ಪಾಪ, ಇದು ಬಂದು ಹೋಯ್ತು. ಇದು ಈ ಸ್ಪೈಡರ್ ಮ್ಯಾನ್ ಬ್ಲೂ. ಬ್ಲೂ ಅಲ್ಲ ಅದು, ಎಲ್ಲೋ, ಎಲ್ಲೋ ಬ್ಲೂ ಮಿಕ್ಸ್. ಇದೆಲ್ಲ ಸ್ಪೈಡರ್ ಮ್ಯಾನ್. ಎಲ್ಲ ಸ್ಪೈಡರ್ ಮ್ಯಾನ್. ಇದು ಎಲ್ಲ ಕುಡಿക്കണം. ಕುಡಿಕನ. ಎರಡು ಕುಡಿಕಣ. ಇತ್ತ ಪ್ರಾಂಶಿ ಮಗ್ ನೀರ ನೀರು ದೀತ. ಹಾಂ, ಗೊಬ್ಬ ಇಲ್ಲ. ಪ್ರಾಂಶಿ ಮಗ ಗೊಬ್ಬ ಒಂದಿಲ್ಲೇರು ಲೇ. ಪಾಂಚಿ, ಪಾಂಚಿ, ನಮ್ಮ ಬರ್ತೀವಿ ಪಾಂಚಿ. ಬೆಕ್ಕಿ ಆಟ. ಇತ್ತ ಲಕ್ಕಿಲತೆ ಲಕ್ಕಿ ಹೋಪುನ ಅಂಚ ಪಾನೊಡ್ಚಿ ಕಜವ್ ಕಜವ್ ಲೆಕ್ಕ ಇಂಚೆ ದೂರ ದೂರ ಅಂತ. ಇದು ಪೂರೆರ್ಲೆಲ್ಲದ ಫ್ರಿಜ್ದ ಕತೆ ಇಂಚಿಲ್ಲ. ನಂದು ಆಲ್ಮೋಸ್ಟ್ ಏನು ಸುಮಾರು ಕೊಡುತ್ತಿಗೆ ಎಂಕಲೆಲ್ಲ ಲಂಚೆ ಫ್ರಿಜ್ದ ಮಿತ್ ಇಂಚಾಪುರ ಪಂಡ ಜೋಕಲ್ನ ಮರ್ದು ಒಂಜಿ ಕಾಯಿಲ್ ಪ್ಲಸ್ ಒಂದು ಸಿಗತ್ನೈ ಪೂರದಿತ್ತು. ಒಂದು ಎಂಕ ಕೊಡ್ತೀನ ಮರ್ದು ಖಾಲಿ ಹೊರ ಕಮ್ಮಿ ಅನ್ನೋ ಮಾತ್ರ ಯೂಸ್ ಮಲ್ಪ. ಕಾಯಿಲೆ ಬಾಕಿ ಬಹುಶಃ ಸೌಂಡ್ ಮಲ್ಪರ ಅಲ್ಲಿ ಬೊಕೊಂದು ಒಂದು ಎಂಕ್ಲೆಗ್ ಸ್ಟೋರ್ ತಿಕ್ಕೊನ ಚಪಾತಿ ಪೊಡಿ. ಒಂದು ಎಂಕ್ಲೆಗ್ ಸೊಸೈಟಿ ತಿಕ್ಕೊನು ಮೂಜಿ ಪ್ಯಾಕೆಟ್ ತಿಂಗೊಳ್ಗು ಮೂಜಿ. ಒಂದೊಂದು ಸತಿ ಇಪ್ಪುಂಡು, ಒಂದೊಂದು ಸತಿ ಇಪ್ಪುಜಿ. ಮೂಜಿ ಪ್ಯಾಕೆಟ್ ತಿಕ್ಕೊನು. ಬಟ್ ನೆಟ್ ಓಕೆ, ಎಡ್ಡೆ ಉಂಡು. ಬಟ್ ಅದು ಮಲ್ತ್ ಬಟ್ ಈಗಿನ ಪಂಡ ಮಲ್ತದು ಅಪ್ಪಗನೆ ತಿನ್ನೋಡು. ಒಂತೆ ಪೊರ್ತು ದೀಂಡ ಅವು ಎಂಚ ಆಪುಂಡು ಪಂಡ ಕಲ್ಲುದ ಲೆಕ್ಕ ಆಪುಂಡು. ಒಲ ಒರಿಯಗ್ ದಕ್ಕಂಡ ಸಾಯ್ತದೆ ಪೋವೆರಗ್ಲ ಅಂಚ ಆತ್ ಗಟ್ಟಿ ಆಪುಂಡು ಅಂಚ. ಆಮೇಲೆ ನೆತ್ತ ಪ್ರೈಸ್ 9 ರುಪೀಸ್. ಸ್ಟೋರ್ ತಿಕ್ಕುನ ಪಂಡ ಸೊಸೈಟಿ ತಿಕ್ಕುನವು. ಅಕ್ಕ ಒಂದೀತ್ ನಾವು ಓಡು ಒಂದು ಈತ ಏನು ಸೆಟ್ ಮಂತ ದೀತನು. ಅಲ್ಪ ಅಲ್ಪನೇ ಉಂಡು, ಮಲ್ಲ ಸೆಟ್ ಇಜ್ಜಿ. ನಾನು ಒಂಚ ಇಂಕ ಪಂಡ ನೆಟೆ ಒಂಚಿನ ದುಕಾನ ಉಂಡು ಪಂಡ ಒಂದು ಪೂರ ಬಾಕ್ಸ್ ಪೂರ ದೀಪುನ ಪಮ್ಮೂಲು ಚೂರು ಖಾಲಿ ಆಪುನ ಜಾಗ ಅಂಚ. ಇತ್ತೊಂದು ತಿಂಡಿ ಬಂತ ಪ್ಲೇಟ್ ಅಲ್ಪಲ್ಲಿ ಉಂಡು. ಅಕ್ಕ ಒಂದು ಪ್ರಾಂಶ್ ಮಗ ಮೀಯರ ನೀರು ನೆಟ್ಟದಿಯೆ. ನಾನು ಸಪ್ರೇಟ್ ಇದೆ ಬೇರೆ ಪಂಡ ಜಾತ್ರೆಗೆ ಎತ್ತೀನಿ. ಒಂದು ಬಟ್ಟಲ್ ಪೂರ ದೀವರ ಬೋಡಪುನ ತಾನೆ. ಬೊಕ ಮೂಲು ಪಿರಾಮಿಡ್ ಕಟ್ತಿತ್ತೆ. ಇಡ್ಲಿ ಮುನ್ನಡೆ ಮಂತಿತ್ತೆ. ಇಡ್ಲಿದ ವಾಟಿ ಪೂರ ದೆಕ್ಕದು ಮಿತ್ತು ದೀನಿ ಅಂಚ ಮಂತದ. ಎನ್ನ ಇನ್ನಿತ್ತ ಅಡಿ ಅಡಿಗೆ ಒಂದು ಸಿಚುವೇಶನ್ ಇಂಚ ಉಂಡು. ನಾನು ಅಂತ ಕ್ಲೀನ್ ಮಲ್ಪೋಡು. ನಾಳೆ ಮೇಲ್ ಮೇಲೆ ಪಾಡೊಡ್ಚಿ ಬಾಬು ಶೋ. ಹಾಂ, ನೀರೆಲ್ಲ ಇಡ್ಲಿ ಕರೆಂಟ್ ಇಚ್ಚಿ. ಕರೆಂಟ್ ಐನು ಮುಕ್ಕಲ ಪೋತು. ಮೇರ್ ಆಜ್ ಗಂಟೆ ಬೇರೆ ಪೋಪೆರ್. ಅಪಗ ನಿಜ್ಜಾಂಡ ಎಂಕ ಐನು ಮುಕ್ಕಲ ಎಚ್ಚರಿಗೆಂಡ ಐನು ಮುಕ್ಕಲ ಏಪಲಾರ ಮೇರ್ ಆಜ್ ಗಂಟೆಗೆ ಏನಾರ ಪೂನ ಡೋರ್ ಪೂರ ಪಾಡುವ. ಸೊ ಅಂಚ ಎಚ್ಚರಿಗೆಂಡು ಎಂಕ್ ಐನ್ ಆಜ್ ಗಂಟೆಗೆ ಆಜ್ ಬ್ರಾಂಚ್ ತೆಲ್ಪೋಲು. ಆಜ್ ಗಂಟೆ ಹಿಡ್ದು ಸಾಧಾರಣ ಮೂಲಕ 8, 7:30, 7:30 ಗಂಟೆ ಮುಟ್ಟಲ್ಲ ಎಂಕ್ ಉಮ್ಮಿನ ಹಾಕುನನೇ ಬೇಲೆ. ರಡ್ಡು ಜನಲ, ಆ ಪೇಕಡೆ ಪ್ರಾಂಶಿ, ಈ ಪೇಕಡೆ ಬಬುಷು ಮಂತೇಡಿ. ಲೈಟ್ ಪಾಡ್ದು ಟಾರ್ಚ್ ಪಾಡ್ದು ಉಮಿಲ್ ಹಾಕೋದು. ಎಜ್ಜಿನಾಕಲು ಕೆಂಪು ಕೆಂಪು ಆತು ಉಮಿಲ್ ರಾಶಿ ಉಮಿಲ್. ಕರೆಂಟ್ ಪೂರ ಬಲ್ಪನಗ ಪೋಂಡಾವಡ್, ರಾತ್ರಿ ಪೋಂಡಾವಡ್. ರಾತ್ರಿ ಪೋತುನ ಪ್ರಾಂಶಿ ಜೆಪ್ಪಿಂಚು ಬೊಕ ಬಲ್ಪನಗ ಎರಡು ಒಂಚೂರು ಚಳಿ ಚಳಿ ಇತ್ತನೇರ್ದವರ ಅಲ್ಲ ಜೈದೋಳು. ಅಂಚ ಉಮಿಲ್ ಹಾಕಿ ಹಾಕದ ಬೋಡಿಲ್. ಕರೆಂಟ್ ಪೂರ ಇಜ್ಜಿನ ಮಸ್ತ್ ಬಂಗ. ಇತ್ತೆ ಪಾಂಚಿ ಮೈನ ತೂತು ತೆಲ್ಪೋಲ್ ದಾದೆ ಇಡಲೆ ಮುಲ್ಕೊಲ್ಲೆ ಬಾ. ಅಂಗಿ ಬೇಡ. ದೊಂಗಿನ. ಏನ? ದೊಂಗಿನ. ಅವು ಪೊಡ್ಚಿ, ಅವು ಕೋಟು ಪೂರ ಪೊಡ್ಚಿ ಬಾಬುಷನ್ ಹಾಕು ಬಾಬುಷು. ನಂಗೆ ಬಕ್ಕ ಬೇಕು. ಮಿತ್ತ ಗಡಿ ಗಡಿ ಕಂಡಿಗೆ ನಾನ ಪಪ್ಪ ಇತ್ತಲ್ಲ ಪೆಟ್ಟಾಡ್ಬೇರೆ. ಈರೆಂಚಿನ ದೋಪಿನಿ ಎಲ್ಲ ಪ್ರಾಂಚಿಮ ಇಂಚಿನ ದೋಪಿನಿ. ಏಯ್ ಏಯ್, ಕಳ್ಳಿ ಕಳ್ಳಿ, ಏಯ್ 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 ಏಯ್, ಬಿಸಾಲೆ ಬಾಯ್ದಲ್, ಬಿಸಾಲೆ ಬಾಯ್ದಲ್, ಬಿಸಾಲೆ ಬಕ್ ಬಾಯಿ ಬಕ್ ಬಾಯಿ. ಈ ತುಳುಟು ಬಾತೇರು ಪ್ರಾಂಶುಮಾ. ಏ ಪ್ರಾಂಶುಮಾ, ಏ ಪಾಂಚೆ ಪಾಂಚೆ, ತಲೆ ನನ್ನತ್ತೆ ಬುಡ್ಲ ಗುಬ್ಬೊಂದು ಇಪ್ಪೋಲ್ ಪಾಪ ರಗಳಿಂಚಿ. ಪ್ರಾಂಶುಮಾಗ ದಿನ ನೀರ್ಲ ಬೆಚ್ಚಾಂಡೆ ತಲೆ ನೀಪಾವು. ಕರೆಂಟ್ ಇಜ್ಜಂದೆ ಕುಂಟಾರ್ದನ ಪೂರ ಬಾಕಿ ಇಜ್ಲವ್ರ ಏಪಲ ನೈಟ್ ಅರ್ಧದ ಪಾಡೋದಿತ್ತು. ಅರ್ಧ ಪಾಡ್ದು ಪಂಡ ಅರ್ಧ ಪಾಡ್ದು ಬಿಡೋದಿತ್ತು. ಮನೆಯಲ್ಲಿ ಕೊಲ್ಪಗು ಈಸಿ ಆಪುಂಡು ಅದು. ಬಟ್ ಏನು ಪಂಡ ಕೋಡೆ ಅರ್ಧದಿಜಿ ಪಂಡ ಕೋಡೆ ನೈಟ್ದ ಇದು ಪಗತಿನ ಡ್ರೆಸ್ಸಲ್ಲಿ ಅರ್ಧಿಜಿ ಪಂಡ ಇನಿ ಅರ್ಧಗ ಇನಿ ತುಂಡ 5 ಗಂಟೆ ಕರೆಂಟ್ ಬಾಂದ್. ನಾನು ಬೈ ಮೇಡ ಕಾಲ್ ಮಲ್ತ್ ಪಂಡೆ ಮೇರ್ ಪಂಡೆ ಒಂಚ ಬಯ್ಯ ಅವು ಕರೆಂಟ್ ಬರ್ನಾಗ ಲೇಟ್ ಅವು ಪಂಡೇರು. ಅಂಚ ನಾನು ತಗ ಬರ್ಪುಣ ಒಂದು ಗೊತ್ತಿಜ್ಜಿ. ಬರ ಬೇಗ ಬರಾಡನ್ ಕಾಪು. ಕರೆಂಟ್ ಇಜ್ಜಿ ನಾವು ಒಂದು ಶೆಕೆಲ್ಲ ಬಾಲೆ ಜೆಪ್ಪು ಚೋಲಲ್ಲ ಜೆಪ್ಪಿನಿ ಗ್ಯಾರಂಟಿ ಜೆಪ್ಪು ಚೋಲಲ್ಲ. ಲೇ ಪ್ರಾಂಶಿನ ಜಿಜ್ಜಿ మీద ಆಡುತ್ತೆ ಮೊದಲು. ಲೇ ಏ ಪ್ರಾಂಶಿಮಾ, ಫುಲ್ ಚೇಂಜ್ ಆತ ಒಟ್ಟು ಪೂರ ಎಜ್ಜಾಲೆ. ಫ್ರೆಂಡ್ಶಿಪ್ ಜಿಜ್ಜಿ మీద ಅಂಡ್ ನನ್ನ ಪಾಂಶಿಮಾಗ ಪೌಡ್ರ್ ಪಾಡ್ದು ಬೊಟ್ಟು ಪಾಡ್ದು ಜೆಪ್ಪುನ ಡೌಟು. ಇಂದ ಪಂಚಿ ಇಂದ ಬೋಲು ಪಂಚಿಮಾ. ಯೋ ಬುಡ್ಡಿ ದಾಡ ಇದು ನೋಕು ಶೇಡಿ ಗುಡ್ಡಿ. ಓಕೆ, ಅಲ್ಲಿ ಪ್ರಾಂಶಿಗೆ ಬೊಟ್ಟು ಪೂರ ಪಾಡ ಬೊಟ್ಟು ಪಾಡ್ಲಿಕ್ಕೆ ಪೌಡ್ರ್ ಪಾಡ್. ಫುಲ್ ಕತ್ತಲೆ ಕತ್ತಲೆ, ಫುಲ್ ಕತ್ತಲೆ. ಕರೆಂಟ್ ಇದ್ದು ಶೆಕೆಲ ಆಪುಂಡು ಮಸ್ತ್. Can ಪ್ರಾಂಶಿಗೆ ಪೌಡ್ರ್ ಪಾಡ್ದು ಬೊಟ್ಟು ಬೊಟ್ಟು ಪಾಡ ಜೆಪ್ಪೊಡದ ಪೌಡ್ರ್ ಪಾಡ್ದು ಡ್ರೆಸ್ ಪೂರ ಪಾಡ್ದು ಒಕ್ಕ ತಿಕ್ಕ ಮೂಲು ಪ್ರಾಂಶಿಮಾ. ಎಂಚೋ ಆನೆ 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 ಬಪ್ಪಲೆ. ವಾಚ್ ಬೋಡಿಗೆ ಅಲ್ಲೇ ಗೊಂಚಿ ಕೊರ್ಲಿ. ಹಾಂ, ವಾಚ ತೀರ್ ಬೋಡಿಗೆ. ಆನೆ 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 ಮುಲ್ಲ ತಿತ್ತು ಪಿರ ಪೂರ. ಅಲ್ಚಿಗೆ ಪೌಡ್ರ್ ಪಾಡ್ದು ಡ್ರೆಸ್ ಪೂರ ಪಾಡ್ದಲ್ಲ. ಬಟ್ ಬೊಟ್ಟು ಪಾಡ್ರ ಅಪ್ಪುಜಿ ಶೇಕ್ ಆಪೋಲು. ಹಾಂ, ಆಲೆ ಪನ್ಪೋಲು ಶೇಕ್ ಆಪೋಲು. ರೋಚಾ ಏ ರೋಚಿ ಇದ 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 ಎದು ಬೇಗ ಅದೇ. ಹ್ಮ್. ಇದ. ಅವ ಅಮ್ಮನ ವಾಚ್, ಅವು ಚಿಕ್ಕಿನ ವಾಚ್. ಇದು ಚಿಕ್ಕಿನ ರೋಚಿ, ಇದು ಅಮ್ಮನ ರೋಚಿ ಕೊಕ್ಕನ ಬಾಯಿ ಕಿತ್ತ. ಈ ಅಲ್ಲಿ ತುಳುಟ್ಟು ಬಂದ ಮೇಲೆ ಈ ಅಲ್ಲಿಗೆ ಟ್ರಾನ್ಸ್ಲೇಟ್ ಮಲ್ಪುನ ಮಲಯಾಳಿಡು. ಅಲ್ಲ ಜೋಕಾಲಿ. ಪ್ರಾಂಶುಮ ಜೆಪ್ಪು ಜೇರೆ ಕರೆಂಟ್ ಇಜ್ಜಿ ಶೋಲ ಮಲ ಪ್ರಾಂಶುಮ ಇದ್ರೆ ಇಜ್ಜಿ ಎಲ್ಲ ಮೇಡಮ್ ಲಕ್ಕದ ತೂಪೇರು ಅಂದೆ ಪಿದಾಯ್ತು ಮೊದಲು ಇತ್ತೆ ಟೈಮ್ ಆಂಡ್. ಬಟ್ ಎಂಗ್ಲ ಪ್ರಾಂಶುಮಾನ ಇನಿ ಜೆಪ್ಪರಿಜ್ಜಿ ಕರೆಂಟ್ ಇಜ್ಜಿ. ಕರೆಂಟ್ ಬರನ ಊಟ ಜೆಪ್ಪು ಜರಾರು ಬೊಟ್ಟುಲ ಪಾಡ್ರೆ ಇಜ್ಜಿ. ಪ್ರಾಂಶುಮ ಕರೆಂಟ್ ಇಜ್ಜಿನ ಜೆಪ್ಪು ಜರ ತಾಂಚ ಎಂಕ್ ಮುಕ್ಕುಲ ದಿವಾರ ಇತ್ತೆಂಡು. ಬೊಕ್ಕ ಯಾನ್ ಪತೊಂದೆ ಪೂರ ಮಲ್ಪೊಡ ಅಂಡ್ ಬೇಲೆ ಪೂರ ನುಕ್ಕು ಪೂರ ದೀಯನ್. ವೈಟ್ ರೈಸ್ ದೀನಿ, ಸ್ಟೋರ್ದವೇ ದೀನಿ ಪಂಡ ಸಂಕಷ್ಟ ಸಾಂಚ ವೈಟ್ ರೈಸ್ ದೀಯ. ಬಟ್ ಅಲ್ಲಿ ಪತೊಂದೆ ಪೂರ ಮಲ್ಪೊಡು ಪಂಡ ಕಷ್ಟ ಆಪುಂಡು. ಬಟ್ ದಾದ ಮಲ್ಪುನು ಉಪಾಯ ಇಜ್ಜಿ. ಪತೊಂದು ಬೇಲೆ ಮಲ್ಪಂದು ಉಪಾಯ ಇಜ್ಜಿಲ್ಲ ಆಪುಂಡು. ದಾಯೆ ಪಂಡ ಬೊಕ್ಕ ಬೇಲೆ ಪೂರ ಬಾಕಿ ಆಪುಂಡು. ಅದು ಎಚ್ಚರಿಗೆನೆ ಇಪ್ಪೊಲು ಅತ ಜೆಪ್ಪುಜೊಲು ಅಲ್ ಕರೆಂಟ್ ಬರ್ನ ಮುಟ್ಟ ಫುಲ್ ಜೆಪ್ಪುಜೊಲು. ಇತ್ತೆ ಬಬುಷುಲ ಮಸ್ತ್ ಉಪದ್ರ ಮಲ್ತೊಂದಿತ್ತೆ ಬೇಲೆ ಮಲ್ಪರ ಬುಡೊಂದಿಜ್ಜಾಂಡ್. ಅವು ಬೋಡು ಉಂದು ಬೋಡು ತಿನರೆ ದಾಲ ಕೊರು ಪೂರ ಪನೊಂದಿತ್ತೆ. ಇಪ್ಪುಲ ಗೋಲ ಬೊಡ್ಚಿ ಇಜ್ಜಿಂಡ ಮಾತ್ರ ನೆನಪಾಪುಂಡು ಅವು ಬೋಡು ಉಂದು ಬೋಡು ಅಂದ್. ಜೋಕ್ಲೆನ್ ಪತೊಂದು ಇಲ್ಲದ ಪೂರ ಬೇಲೆ ಮಲ್ಪುನ ಸೀರಿಯಸ್ಲಿ it's not easy. ಮಸ್ತ್ ಕಷ್ಟ ಉಂಡು ತೂವರೆ ಸುಲಭ ಬಟ್ ಮಲ್ಪುನು ಪನ್ನಗ ಅವು ಮಲ್ಪುನಾಯಗ್ ಗೊತ್ತೋಯ್ತ ಬೇಲೆ ಬಂಗ ದಾದಂದ್. ಪ್ರತಿ ಒಂಜಿ ವಿಷಯಗ್ ಬಾಲೆನ್ ನೆಟ್ ಕೈಟ್ ಕುಲ್ಲದೆ ಆವೊಡತ ಪೂರ ಬೇಲೆಲ ಪತೊಂದು ಬೇಲೆ ಆವಡ್ ಪಂಡ ಮಸ್ತ್ ಬಚ್ಚುಂಡು. ಬೊಕ ಅವ್ಲೈಡ್ ಬೆಡ್ ಪೂರ ಕ್ಲೀನ್ ಮಲ್ಪರೆ ಇತ್ತ್ಂಡ್ ಪಂಡ ಬೆಡ್ ಅಲ್ ಬಾಲೆ ಜೈದಿನ ಮಂದಿರಿ ಪೂರ ಮಡ್ಪರೆ ಇತ್ತ್ಂಡ್ ಸೊ ಅವೆನ್ ಪೂರ ಅಲ್ ಪತೊಂದೆ ಮಲ್ಪೊಡು ತಿರ್ತ್ ಬುಡಿ ಕೂಡ್ಲೆ ಬುಲ್ಪುವೊಲು. ಕರೆಂಟ್ ಇತ್ತ್ಂಡ ಓಕೆ ಆಲ್ ಅಲ್ಲಾತೆ ಗೊಬ್ಬೊಂದಿಪ್ಪೊಲು ಬಟ್ ಕರೆಂಟ್ ಇಜ್ಜಿಂಡ ಸೀರಿಯಸ್ಲಿ ಅಲ್ ಅಲೆನ್ ಪತೊಂದೆ ಪೂರ ಮಲ್ಪೊಡು. ಕಷ್ಟ ಆವೊಂದಿತ್ತ್ಂಡ್ ಬಟ್ ಏನ ಮಲ್ಪುನು ಮಲ್ಪುನ ಮಲ್ಪೊಡು ಅತೆ ಇಜ್ಜಿಂಡ ಬೇಲೆ ಬಾಕಿ ಆಪುಂಡು. ಅಂಚ ಬೆಡ್ದ ಕವರ್ ಪೂರ ಸರಿ ಮಲ್ಪರೆ ಇತ್ತ್ಂಡ್ ಪೂರ ಮಲ್ತೆ. ಓಕೆ ಫ್ಯಾಮ್, ಏನಿತ್ತ ವ್ಲಾಗ್ ಒಂದು ಆತಿತ್ತು. ನಾನು ನೆಕ್ಸ್ಟ್ ವ್ಲಾಗ್ ಕೊಡ್ತಿಕ್ಕಾಗ ಏರ್ ಮತ್ತು ಚಾನಲ್ ಸಬ್ಸ್ಕ್ರೈಬ್ ಹಚ್ಚರು ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆಗಿ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಆಯಾರ ನಾನು ನೆಕ್ಸ್ಟ್ ಏನು ಪಾಡ್ ಬಿಡ್ತಾ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಲ. ಅವಾಗ ಫಸ್ಟ್ ಟೈಮ್ ವಿಡಿಯೋ ನಿಕ್ಲೆ ತೋಲಿ ಪಲೊಂದು ಇನ್ನಿತ್ತ ವ್ಲಾಗ್ ನಡಿಗೆ ಎಂಡ್ ಮಲ್ಪೆ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. Tata, take care, bye. Tata ಮಾಡಲಿ. ಬಾಯ್ ಬಾಯ್, ಟಾಟಾ.